ಸಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಏತೇನಿತ ಮಲ್ಲ ಸುದ್ದಿಲು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ವರ್ಷಾದಿ ಜಾತ್ರೆಡು ಮಹಾಶಿವರಾತ್ರಿದ ಆಚರಣೆ, ವಿಷ್ಣು ಬೊಕ್ಕ ಶಿವಬಲಿ ಜಾಗರಣೆ ಬೊಳ್ಳಿತೇರಿದ ಉಚ್ಚಯ. ಉರುವ ಚಿಲಿಂಬಿಡು ಉಂತಾದಿತ್ತಿನ ಕಾರಡದ ಪಣವು ಸ್ಟೀರಿಯೋ ಬೊಕ್ಕ ದಾಖಲೆ ಮಾತ ರಟ್ಟಾಯಿನ ಕಳ್ವೇರು ಉರುವ ಪೊಲೀಸ್ ಸ್ಟೇಷನ್ಗೂ ದೂರು. ಕಷ್ಟಡು ಕಲ್ತದ ಉಪನ್ಯಾಸಕರಾದ ಪಿಎಚ್ಡಿ ಪದವೀಧರನ ಮಲ್ಲ ಸಾಧನೆ, ನಿಯಾಜ್ ಪನಕಜರಿಗೂ ಮುಸ್ಲಿಂ ಸೆಂಟ್ರಲ್ ಕಮಿಟಿದ ಮರ್ಯಾದೆ. ಮಹಾಶಿವರಾತ್ರಿ ಪಂಡ ಅವೊಂಜಿ ಶಿವದೇವರಿನ ವ್ರತ ಜಾಗರಣೆ ಮಲ್ತದು ಆರಾಧನೆ ಮಲ್ಪುನ ವಿಶೇಷ ದಿನ ಆದುಂಡು. ತುಳುನಾಡೋರ್ಮೆಲ ಗುರುವಾರ ಶಿವಕ್ಷೇತ್ರೊಳಡು ಮಹಾಶಿವರಾತ್ರಿದ ಆಚರಣೆ ಮಲ್ತೇರು. ಕುಡ್ಲ ಕುದ್ರೋಳಿದ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ರಾತ್ರಿ ಬೊಳ್ಳಿತೇರು, ವಿಷ್ಣು ಬಲಿ, ಶಿವಬಲಿ ಬೊಕ್ಕ ಜಾಗರಣೆ ಬಲಿ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡೆತಂಡು. ಗುರುವಾರ ಮಹಾಶಿವರಾತ್ರಿದ ದಿನ ಆದಿತ್ತದು ತುಳುನಾಡೋರ್ಮಿದ ಶಿವಕ್ಷೇತ್ರೊಳೆಡು ಇಸೇಸ ಆರಾಧನೆ ಉಚ್ಚಯ நடத்துண்டு. ತುಳು ಜನಕ್ಲಿಗ್ ದೇವರಿಗ್ ಸಂಬಂಧಪಟ್ಟದು ಬೇತೆ ಬೇತೆ ಪರ್ಬಲು ಉಂಡು, ಆರಾಧನೆ ಉಂಡು. ಅಂಡ ಶಿವದೇವರಿನ ಮಹಾಶಿವರಾತ್ರಿ, ಸುಬ್ರಹ್ಮಣ್ಯ ದೇವರಿನ ಷಷ್ಠಿ ಬೊಕ್ಕ ನಾಗರ ಪಂಚಮಿ ಪರ್ವದ ಸಾಲುಗ್ ಸೇರಂದೆ ಅವೆನು ದೇವರಿನ ವೃತ್ತಾಚರಣೆ ಆದು ಕರೆತುಂದುಲ್ಲೆರು. ಮಹಾಶಿವರಾತ್ರಿದ ಆಚರಣೆಡು ರಾತ್ರಿ ಇಡೀ ಜಾಗರಣೆ ಕೊಲ್ಲುದು ಶಿವದೇವರಿನ ವೃತ್ತಾಚರಣೆ ಮಲ್ಪುನ ಸಂಪ್ರದಾಯ ಉಂಡು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಮಾರ್ಚ್ ಆಜಿಕ್ಕು ಸುರು ಆತಿನ ವರ್ಷಾಧಿ ಜಾತ್ರೆ ಮಹಾಶಿವರಾತ್ರಿದ ಮಲ್ಲ ಉಚ್ಚೆಯೋಡು ಗುರುವಾರ ಮಹಾಶಿವರಾತ್ರಿದ ಆಚರಣೆ ನಡೆತಂಡು. ರಾತ್ರಿ ಸೇವಾರೂಪಡು ಬೊಳ್ಳಿ ತೇರು ಉಚ್ಚಯ, ವಿಷ್ಣು ಬಲಿ ಉಚ್ಚಯ ಬೊಕ್ಕ ಬೊಳ್ಳಿ ತೇರು, ಶಿವ ಬಲಿ, ಮಹಾಶಿವರಾತ್ರಿದ ಜಾಗರಣೆ ಬಲಿ, ಕಟ್ಟೆ ಪೂಜೆ ಇಂಚ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲು ನಡೆತಂಡು. ಊರು ಪರ ಊರುಳಿನ ಭಕ್ತರು ಗೋಕರ್ಣನಾಥೇಶ್ವರ ಕ್ಷೇತ್ರಗೂ ಬತ್ತದು ಉಚ್ಚೆಯ ತೂದು ದೇವರ್ನ ಇಂಬು ನಟ್ಟುಂಡೆರು.
ಕ್ಷೇತ್ರಾಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್ಎಸ್ ಸಾಯಿರಾಮ್ ಕಾರ್ಯಂತಿರು ಮಾಧವ ಸುವರ್ಣ ಕೋಶಾಧಿಕಾರಿ ಆರ್ ಪದ್ಮರಾಜ್ ಬೊಕ್ಕ ಸದಸ್ಯರು ಕ್ಷೇತ್ರಾಭಿವೃದ್ಧಿ ಮಂಡಳಿದ ಗುರುಕಾರ್ಯರು ದೇವೇಂದ್ರ ಪೂಜಾರಿ ಜತೆ ಗುರುಕಾರ್ದಿ ಉರ್ಮಿಳಾ ರಮೇಶ್ ಡಾಕ್ಟರ್ ಬಿಜೆ ಸುವರ್ಣ ಹರಿಕೃಷ್ಣ ಬಂಟ್ವಾಳ ಲೀಲಾಕ್ಷ ಬಿ ಕರ್ಕೇರ ಇಂಚ ಸದಸ್ಯರು ಪಾಲ್ದೆತ್ತೊಂಡೆರು. ನಲಿಕೆ ಪನ್ಪುನವು ಜನಜೀವನದ ಅಂಗನೆ ಆದುಂಡು. ಕಿನ್ನಿಗೋಳಿ ಗ್ರಾಮೀಣ ಪ್ರದೇಶಡು ನಲಿಕೆ ಕಲ್ಪಾವನ ಒಂಜಿ ಸಂಸ್ಥೆದ ಅಗತ್ಯ ಐತನೆಂದು ಸುರಗಿರಿ ಕ್ಷೇತ್ರದ ವಿಶ್ವೇಶ ಭಟ್ರು ಪಂತಿರು. ಕಿನ್ನಿಗೋಳಿಡು ಹೊಸತಾದ ಕಟ್ಟದಿನ ಡ್ಯಾಸ್ಲಿಂಗ್ ಸ್ಟಾರ್ ನಲಿಕೆ ಕಲ್ಪಾವನ ಸಂಸ್ಥೆನು ಆರು ಉದಿಪನ ಮಲ್ತದು ಪಾತಿರಿಯರು. ಕಿನ್ನಿಗೋಳಿಡು ಹೊಸದಾದ ಡ್ಯಾಸ್ಲಿಂಗ್ ಸ್ಟಾರ್ ನಲಿಕೆ ಕಲ್ಪಾವನ ಸಂಸ್ಥೆ ಉದಿಪನಗೂ ಅಟ್ಟನೆ ಆದಿತ್ತಂಡು. ಸುರಗಿರಿ ಕ್ಷೇತ್ರಡು ಪೂಜೆ ಮಲ್ಪುನ ವಿಶ್ವೇಶ್ವರ ಭಟ್ರು ಮಲ್ಲ ಭಿನ್ನರಾದ ಡ್ಯಾಸ್ಲಿಂಗ್ ಸ್ಟಾರ್ ನೃತ್ಯ ತರಬೇತಿ ಸಂಸ್ಥೆನು ಉದಿಪನ ಮಲ್ತಿರು. ನಲಿಕೆ ಪನ್ಪುನವು ಜನಜೀವನದ ಅಂಗೋನೆ ಆದುಂಡು. ಕಿನ್ನಿಗೋಳಿ ಗ್ರಾಮೀಣ ಪ್ರದೇಶಗೂ ಇಂಚಿನ ಒಂಜಿ ಸಂಸ್ಥೆದ ಅಗತ್ಯ ಇತ್ತಂಡು ನನದ ದಿನಕ್ಲಿಡು ಸಂಸ್ಥೆಗೆ ಗೆಲ್ಮೆ ಆವಡೆಂದು ವಿಶ್ವೇಶ ಭಟ್ರು ಎಡ್ಡೆಪ್ಪು ಬೈಕಿಯರು. ತುಳುವ ಸಿರಿ ಅದ್ವಿಕಾ ಶೆಟ್ಟಿ ಬೊಕ್ಕ ನಲಿಕೆದ ಗುರು ನವೀನ್ ಮುಕುಲೆಗ್ ಅಜ್ಜನೆ ಯೋಗ ಗುರು ಪ್ರಣೀಕ್ ಬೊಕ್ಕ ನಲಿಕೆದ ಗುರು ಯತೀಶ್ರಿಗ್ ತಮ್ಮನದ ಮರ್ಯಾದೆ ಮಲ್ತಿರು. ಯುಗ ಪುರುಷದ ಭುವನಾಭಿರಾಮ ಉಡುಪ ಕಿನ್ನಿಗೋಳಿದ ಉದ್ಯಮಿ ಪೃಥ್ವಿರಾಜ್ ಆಚಾರ್ಯ ಡಾನ್ಸ್ ಯೂನಿಯನ್ ಗುರುಕಾರ್ಯರು ಲಕ್ಷ್ಮೀಶ್ ಕಾರ್ಯಂತಿರ ಯತೀಶ್ ಶಾಲೆನ್ ಆರ್ಜೆ ಅನುರಾಗ್ ಸಂಸ್ಥೆದ ಯಜಮಾನರು ಕಾರ್ತಿಕ್ ಬೊಕ್ಕ ಅಭಿಷೇಕ್ ಪಾಲ್ದೆತ್ತೊಂಡರು. ಉರುವ ಚಿಲಿಂಬಿದ ಶಿರಡಿ ಸಾಯಿಬಾಬಾ ಮಂದಿರ ಕೈತಲು ಮಾರ್ಗದ ಬರೇಟ್ ಉಂತಾದಿತ್ತಿನ ಕಾರದ ಕನ್ನಡಿ ಪುಡತ್ತದು ಸ್ಟೀರಿಯೋ ಬೆಲೆ ಬಾಳುನ ದಾಖಲೆ ಮಾತ ರಟ್ಟಾದನ ಸಂಗತಿ ನಡೆತದು. ಸುಮಾರು 1 ಲಕ್ಷ ರೂಪಾಯಿದತ್ತು ನಷ್ಟ ಆದಿತ್ತದು. ಈ ಬಗೆಟ್ ಮೂಡುಶೆಡ್ಡಿದ ಚೇತನ್ ಕುಮಾರ್ ಉರುವ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತಾರೆ. ಕುಡ್ಲದ ಲೇಡಿ ಹಿಲ್ ಸರ್ಕಲ್ ಕೈತಲ್ದ ಉರ್ವ ಚಿಲಿಂಬಿ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರದ ಮಾರ್ಗ ಕೈತಲು ಉಂತಾದಿತ್ತಿನ ಕಾರದ ಕನ್ನಡಿ ಪುಡತ್ತದು ಸ್ಟೀರಿಯೋ ಬಿಲೆಬಾಳುನ ದಾಖಲೆ ಓಲೆ ಬೊಕ್ಕ ಕಾಸನ್ನು ಕಂಡದಿನ ಸಂಗತಿ ನಡೆತದಂಡ. ಈ ಬಗೆಟ್ ಉರ್ವ ಪೊಲೀಸ್ ಸ್ಟೇಷನ್ ದೂರು ಕೊರ್ತುಂಡು ಸುಮಾರು 1 ಲಕ್ಷ ರೂಪಾಯಿ ಬಿಲೆತ್ತ ಸೊತ್ತುಲು ಕಾರಡ್ದು ಲಕ್ಕಾದು ಕೊನುತ್ತಿರು. ಪಿದೈ ದೇಶರ್ದು ಊರುಗೂ ಬತ್ತನ ಚೇತನ್ ಕುಮಾರ್ ಬೊಕ್ಕ ಭಾರತಿ ಪನ್ಪುನಕಲು ಮೂಡು ಶೆಡ್ಡದಕಲು ಆದಿತ್ತದು. ಕಾರ್ಯದ ಮಿತ್ತು ನಗರಗೂ ಬತ್ತನಕಲು ಅವಳು ಕಾರನು ಉಂತಾದಿತ್ತೆರು. ಅಕುಲು ಪಿರ ಬನ್ನಗ ಕಾರಡಿತ್ತಿನ ಪಿದೈ ದೇಶದ ಕಾಸು ಸ್ಟೀರಿಯೋ ಕ್ರೆಡಿಟ್ ಕಾರ್ಡ್ ಪಾಸ್ಪೋರ್ಟ್ ದಾಖಲೆ ಮಾತ ಇತ್ತಿನ ಬ್ಯಾಗ್ ತೋಚಂದೆ ಆತಂಡ ಒಟ್ಟು 1 ಲಕ್ಷ ರೂಪಾಯಿ ಬಿಲೆತ್ತ ಸೊತ್ತುಲು ಮಾಯ್ಕ ಆತಂಡ. ಚೇತನ್ ಕುಮಾರ್ ಶುಕ್ರವಾರ ಕಾಂಡೆ ಆಜಿ ನಲ್ಪೆಕ್ ಪಿದೈ ದೇಶಗೂ ಪೋಯರ ಇತ್ತಂಡ ದಾಖಲೆ ಮಾತ ಕಂಡದು ಪೊಯ್ನಿಡ್ದವರ ಪಿರ ಪೋಯರ ಸಾತ್ಯ ಆವಂದೆ ಆರು ಕಂಗಾಲಾತ್ತೆರು. ಕರಿನ ವರ್ಷಲ ಚಿಲಿಂಬಿ ಕೈತಲು ಉಂದುವೇ ರೀತಿ ಕಾರಿಡ್ದು ಕಂಡದಿತ್ತೆರು. ಬ್ಯಾಂಕ್ಡ್ ಕಾಸ್ ದೆತ್ತದು ಚಿಲಿಂಬಿದ ಬ್ಯಾಂಕ್ ಕೈತಲು ಕಾರು ಉಂತಾದಿತ್ತೆರು. ಕಾರದ ಕನ್ನಡಿ ಪುಡತದು ಕಾಸು ರಟ್ಟಾದಿತ್ತೆರು. ಒಡಿಪು ಕಾನ್ವೆಂಟ್ ಮಾರ್ಗದ ಬ್ರಹ್ಮಗಿರಿ ಸರ್ಕಲ್ ಸಾಯಿರಾದ ಪ್ರೈಡ್ ಎದುರದ ಅನುಗ್ರಹ ಕಾಂಪ್ಲೆಕ್ಸ್ ಆವೇಸಂ ಅಂಡ್ ಹ್ಯಾಂಡ್ಸಮ್ ಫ್ಯಾಮಿಲಿ ಸೆಲೂನ್ ಶುರು ಮಾಡ್ತಿದ್ದಾರೆ. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ಮಟ್ಟ ರತ್ನಾಕರ ಹೆಗಡೆ ಬೊಕ್ಕ ನಗರಸಭೆ ಗುರುಕಾರ್ದಿ ಸುಮಿತ್ರಾ ಆರ್ ನಾಯ್ಕ್ ಹೊಸ ಫ್ಯಾಮಿಲಿ ಸೆಲೂನ್ ಉದಿಪನ ಮಾಡ್ತಾರೆ. ಒಡಿಪು ಕಾನ್ವೆಂಟ್ ಮಾರ್ಗದ ಬ್ರಹ್ಮಗಿರಿ ಸರ್ಕಲ್ದ ಸಾಯಿರಾದ ಪ್ರೈಡ್ ಎದುರದ ಅನುಗ್ರಹ ಕಾಂಪ್ಲೆಕ್ಸ್ದ ಸುರುತ ಮಾಳಿಗೆಟ್ ಆಸಮ್ ಅಂಡ್ ಹ್ಯಾಂಡ್ಸಮ್ ಫ್ಯಾಮಿಲಿ ಸೆಲೂನ್ ಮೇಕಪ್ ಸ್ಟುಡಿಯೋ ಉದಿಪನ ಅಂಡ್ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ಮಟ್ಟ ರತ್ನಾಕರ ಹೆಗಡೆ ಬೊಕ್ಕ ನಗರಸಭೆ ಗುರುಕಾರ್ದಿ ಸುಮಿತ್ರಾ ಆರ್ ನಾಯ್ಕ್ ಹೊಸ ಪ್ರೊಫೆಷನಲ್ ಫ್ಯಾಮಿಲಿ ಸೆಲೂನ್ ಬೊಕ್ಕ ಮೇಕಪ್ ಸ್ಟುಡಿಯೋನು ಉದಿಪನ ಮಲ್ತೆರು. ಮಟ್ಟ ರತ್ನಾಕರ ಹೆಗಡೆ ಪಾತೆರ್ದು ನರಮಾನ್ಯಗ್ ದೇವೇರ್ ಶರೀರ ಕೊರ್ತೆರು. ಅವೆನು ಪೊರ್ಲುಡು ದಿಯರೆ ನಮ ಪಾರ್ಲರ್ ಗಲಸುವ ಏತೋ ಪಾರ್ಲರ್ ಇತ್ತಂಡಲ ಹೊಸ ಪಾರ್ಲರ್ ಮಲ್ಪನಕಲು ಆ ಬಗೆಟ್ ಯೋಚನೆ ಮಲ್ಪಂದೆ ತನಕ್ಲಿನ ಕೆಲಸ ಪೊರ್ಲುಡು ಆಪುನಂಚ ತುವೋನುಡು ಪಂದು ಪಂಡೆರು. ಈ ಒಂದು ಸರ್ಕಲ್ ಅಲ್ಲಿ ಹೃದಯ ಭಾಗದಲ್ಲಿ ಪೇಟೆಯ ಹೃದಯ ಭಾಗದಲ್ಲಿ ಮಾಡಿದ್ದಾರೆ. ಇದರಲ್ಲಿ ಭಾರತೀಯವರು ರಜನಿಯವರು ಮತ್ತು ಅವರಿಗೆ ಸಹಕಾರ ಮಾಡಿದ ಎಲ್ಲರೂ ಕೂಡ ಯಶಸ್ವಿಯಾಗಲಿ, ಆದಷ್ಟು ಉಡುಪಿಯ ಜನ ಇದನ್ನು ಉಪಯೋಗ ಮಾಡುವಂತಾಗಲಿ ಮತ್ತು ಅದರಲ್ಲಿ ಅವರು ಇವತ್ತು ಉತ್ತಮವಾದ ಸಂಪಾದನೆ ಮಾಡಿಕೊಂಡು ಮುಂದೆ ಇನ್ನೊಂದು ಬ್ರಾಂಚನ್ನು ಇನ್ನೊಂದು ಕಡೆ ಮಾಡುವಂತಾಗಲಿ ಅಂತ ಹಾರೈಸಿ ತಮ್ಮೆಲ್ಲರಿಗೂ ಮತ್ತೊಂದು ಹಾರೈಕೆ ಮಾಡ್ತಾರೆ. ಒಡಿಪು ಜಿಲ್ಲಾ ಬಿಜೆಪಿ ಮಹಿಳಾ ಮೋರ್ಚಾ ಗುರುಕಾರ್ದಿ ವೀಣಾ ಶೆಟ್ಟಿ ಪಾತೆರ್ದು ಪಿರಾಕದ ಕಾಲೊಡ್ದೆ ಪೊಣ್ಣುಲು ಪೊರ್ಲುನು ಬಯಕದೆರು. ಸುರುಕು ಒಂದು ಇಲ್ಲಡೆ ಆವೊಂದಿತ್ತುಂಡು ಅಂಡ ಇತ್ತೆ ಪೊರ್ಲು ಮಲ್ಪುನಿಟ್ಟು ಎಡೇನ ತೆರಿದಿನಕ್ಲೆನ ಸಾಯದೆತೊನ್ನುವ ಒಂದು ಇತ್ತೆ ಒಂಜಿ ಬೇಲೆ ಆದುಂಡು ಪಂದು ಪಂಡೆರು. ಹೃದಯ ಭಾಗದಲ್ಲಿ ಬ್ರಹ್ಮಗಿರಿಯ ಜಂಕ್ಷನ್ನಲ್ಲಿ
ಇವತ್ತು ಉದ್ಘಾಟನೆಗೊಂಡಂತಹ ಆಸಮ್ ಆ್ಯಂಡ್ ಹ್ಯಾಂಡ್ಸಮ್ ಫ್ಯಾಮಿಲಿ ಯುನಿಸೆಕ್ಸ್ ಸೆಲೂನ್ ಇದು. ನಿಜವಾಗಿ ಆಸಮ್ ಅಂದರೂ ಮೀನಿಂಗ್ ಇದೆ, ಹ್ಯಾಂಡ್ಸಮ್ ಅಂದರೂ ಎರಡು ಮೀನಿಂಗ್ ಈ ಪಾರ್ಲರ್ಗೆ ಇದೆ. ಇಲ್ಲಿ ಮಹಿಳೆಯರಲ್ಲದೆ ಪುರುಷರಿಗೂ ಗಂಡ ಹೆಂಡತಿ ಇಬ್ಬರು ಒಟ್ಟಿಗೆ ಬಂದರೆ ಹೆಂಡತಿ ಒಂದು ಕಡೆ ತನ್ನ ಮುಖದ ಸೌಂದರ್ಯ ಆಗಿರ್ಬೋದು ಎಲ್ಲ ಸೌಂದರ್ಯವನ್ನು ಮಾಡುವಾಗ ಗಂಡನಿಗೂ ಕೂಡ ಇಲ್ಲೇ ಅವಕಾಶ ಇದೆ. ಹಾಗಾಗಿ ಈ ಒಂದು ಬ್ಯೂಟಿ ಪಾರ್ಲರ್ ಎಲ್ರಿಗೂ ಬಹಳ ಒಳ್ಳೆಯ ರೀತಿಯಲ್ಲಿ ಉಪಯುಕ್ತವಾಗಿ ಇದೆ ಅಂತೇಳಿ ನನ್ನ ಅನಿಸಿಕೆ. ಹಾಗಾಗಿ ಉಡುಪಿಯ ಎಲ್ಲ ಜನತೆ ಈ ಒಂದು ಬ್ಯೂಟಿ ಪಾರ್ಲರ್ನ ಉಪಯೋಗವನ್ನು ಪಡೆದುಕೊಳ್ಬೇಕು. ಸಂಸ್ಥೆದ ಯಜಮಾಂತಿ ರಜನಿ ಪಂಗೇರ ಪಂದಬೊಟ್ಟು ಪಾತೆರ್ದು ಮುಲ್ಪ ಮಾತಾ ರೀತಿದ ಮಿತ್ತು ಮಟ್ಟದ ಸೌಕರ್ಯ ತಿಕ್ಕೊಂಡು ಪೆಡಿಕ್ಯೂರ್, ಮೆನಿಕ್ಯೂರ್, ಸ್ಪೆಷಲ್ ಬ್ರೈಡಲ್ ಮೇಕಪ್ ಸ್ಟುಡಿಯೋలో ಉಂಡು. ಕುಡ್ಲಡು ಬೊಕ್ಕ ಒಡಿಪು ಕೋರ್ಟ್ ಮಾರ್ಗೊಡು ಶಾಖೆಲು ಉಂಡು. ಸಾರ್ವಜನಿಕರು ಪ್ರಯೋಜನದೆತ್ತೋನಲ್ಲಿ ಪಂದು ಪಂಡೆರು. ಮೇಕಪ್ ಸ್ಟುಡಿಯೋ ರೂಮು ಇದು. ಇಲ್ಲಿ ಎಲ್ಲ ವರ್ಗದ ಜನರಿಗೂ ನಾವು ಮೇಕಪ್ ಮಾಡ್ತೇವೆ. ಅಂದರೆ ಹಿಂದೂ ಬ್ರೈಡ್, ಕ್ರಿಶ್ಚಿಯನ್ ಬ್ರೈಡ್, ಮುಸ್ಲಿಮ್ಸ್ ಬ್ರೈಡ್ ಅವರಿಗೆ ಬೇಕಾಗುವ ಅತ್ಯಾಧುನಿಕ ಆಭರಣಗಳು ಇಲ್ಲಿ ನಾವು ಅವರಿಗೆ ಕೊಡ್ತೇವೆ ಬ್ರೈಡಲ್ ಟೈಮಲ್ಲಿ. ಹಾಗೂ ನಮ್ಮ ಹತ್ರ 4 ಟೈಪ್ ಮೇಕಪ್ಸ್ ಇದೆ. ಮ್ಯಾಕ್ ಮೇಕಪ್ ಸ್ಟುಡಿಯೋ, ಕ್ರೆಲಾನ್ ಮತ್ತು ಆರ್ಸಿಯೋ ಅಂತ. ಎಲ್ಲ ವರ್ಗದ ಜನರಿಗೆ ಕೈಗೆಟಕುವ ರೀತಿಯಲ್ಲಿ ನಮ್ಮ ಪ್ರೈಸನ್ನು ಇಟ್ಟಿದ್ದೇವೆ. ಹಾಗಾಗಿ ನೀವೆಲ್ಲರೂ ಇದರ ಒಂದು ಉಪಯೋಗವನ್ನು ಪಡೆದುಕೊಂಡು ಒಳ್ಳೆಯ ರೀತಿಯಲ್ಲಿ ರೆಡಿಯಾಗಿ. ಬಿಜೆಪಿ ಕುಡ್ಲ ವಿಭಾಗದ ಪ್ರಭಾರಿ ಉದಯ್ ಕುಮಾರ್ ಶೆಟ್ಟಿ, ನಗರಸಭೆ ಸ್ಥಾಯಿ ಸಮಿತಿ ಗುರ್ಕಾರ್ಯರು ಗಿರೀಶ್ ಎಂ ಅಂಚನ್, ಬಿಜೆಪಿ ಜಿಲ್ಲಾ ಮಹಿಳಾ ಮೋರ್ಚಾ ಗುರ್ಕಾರ್ತಿ ವೀಣಾ ಎಸ್ ಶೆಟ್ಟಿ, ಶಿವಕುಮಾರ್ ಅಂಬಲ್ಪಾಡಿ ಪಾಲ್ದೆತ್ತೊಂಡೆರು. ದಿನ ಮಜೂರಿಗೂ ಬೆಲೆ ಬೊಕ್ಕ ಇಲ್ಲದ ಕೆಲಸ ಮಲ್ತೊಂದು ಕಷ್ಟಡು ಕಲ್ತದು ಉಪನ್ಯಾಸಕರಾದ PhD ಪದವಿನ್ಲಾದೆತ್ತೊಂದು ಮಲ್ಲ ಸಾಧನೆ ಮಲ್ತಿನ ನಿಯಾಜ್ ಪಣಕಜೆ ಮೇರೆಗೆ ಮುಸ್ಲಿಂ ಸೆಂಟ್ರಲ್ ಕಮಿಟಿದ ನಿಲೆಟ್ಟು ತಮ್ಮನದ ಮರ್ಯಾದೆ ಮಲ್ತಿರು. ಕೊದ್ರೋಳಿದ ಬೈತು ಸುಪ್ಪಾಡು ನಡಪಾಯಿನ ಕಾರ್ಯಕ್ರಮಟ್ಟು ಸೆಂಟ್ರಲ್ ಕಮಿಟಿ ಗುರುಕಾರ್ಯರು ಹಾಜಿ KS ಮೊಹಮ್ಮದ್ ಮಸೂದ್ ಬೊಕ್ಕ ಪದಾಧಿಕಾರಿಗಳು ಪಾಲ್ದೆತ್ತೊಂಡರು. ಉಪನ್ಯಾಸಕರು ನಿಯಾಜ್ ಪಣಕಜೆ ದಿನ ಮಜೂರಿ ಕೆಲಸ ಇಲ್ಲೆಲ್ದ ಕೆಲಸ ಅಂದ ಮಲ್ತೊಂದು ಕಷ್ಟುಡು ಬರವು ಕಲ್ತದು ಉಪನ್ಯಾಸಕರಾದ PhD ಪದವಿನ್ಲಾದೆತ್ತೊಂದು ಮಲ್ಲ ಸಾಧನೆ ಮಲ್ತನೆಡ್ದ ಅವರ ಅರೆಗು ಮುಸ್ಲಿಂ ಸೆಂಟ್ರಲ್ ಕಮಿಟಿ ಕುಡ್ಲದ ನಿಲೆಟ್ ಕುದ್ರೋಳಿದ ಬೈತು ಸೊಪಾಡ್ ತಮ್ಮೋನದ ಮರ್ಯಾದೆ ಮಲ್ತಿರು. ಸೆಂಟ್ರಲ್ ಕರ್ನಾಟಕ ಗುರ್ಕಾರ್ಯರು ಹಾಜಿ KS ಮೊಹಮ್ಮದ್ ಮಸೂದ್ ಪಾತೆರ್ದ್ ಕಷ್ಟುಡು ಕಲ್ತನ ನಿಯಾಜ್ ಪಣಕಜೆ ಅರೆನ ಸಾಧನೆ ಎಲ್ಲಿಯಾತ್ ಮಾಧ್ಯಮಲಿಡು ವರದಿ ಬರ್ನಕನೆ ತನಕ ಆಶ್ಚರ್ಯ ಆಡು ಗ್ರಾಮಾಂತರ ಪ್ರದೇಶದ ವ್ಯಕ್ತಿ ಸಮಾಜಗೂ ಮಾದರಿ ಆತಿರು ಮೆಚ್ಚಿಗೆ ತೆರಿಪಾವಡುಂದು ನಿಘಂಟು ಮಲ್ತದ ಅಂದು ಪಂಡೇರು. ಇಂಥ ಮನುಷ್ಯ ಸಮಾಜದಲ್ಲಿ ಇರಬೇಕು, ಕಮ್ಯುನಿಟಿ ಅಲ್ಲ, ಇಡೀ ಸಮಾಜದಲ್ಲಿ. ಇಡೀ ನಮ್ಮ ಸಮಾಜದಲ್ಲಿ, ನಮ್ಮ ಹಿಂದೂಸ್ತಾನದಲ್ಲಿ, ನಮ್ಮ ಭಾರತ ದೇಶ ಅಲ್ಲ, ಪರ ಊರಿನವರಿಗೆ ಮಾದರಿ ಆಗಬೇಕು. ಈ ವಿಷಯ ನಾನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ನಿಯಾಜ್ ಪಾತಿರ್ದು ಎಲ್ಯ ಪ್ರಾಯುಡೆ ತಾನ ದೀವನ್ನ ಉದ್ದೇಶ ಮುಟ್ಟುದುನ ಸಂತೋಷ ಆತಂಡು ಮಾರ್ಗದರ್ಶಕರು ಗುರುಕುಲಿನ ಸಾಯೋನು ಏಪಲ ನೆಂಪು ಮಲ್ತನುವೆ ಸೆಂಟ್ರಲ್ ಕಮಿಟಿದ ಕುಲು ಕೊರ್ನ ಬೂಕುಳೆನು ಓದುದೆ
ಅವು ಏಪಲ ನೆಂಪುಪ್ಪುಡು ಉಪನ್ಯಾಸಕ್ಕೆ ಆದಿತ್ತಂಡಲ ಕೂಲಿ ಕೆಲಸ ಮಲ್ಪೆರೆ ಪಿರ ಜಾರುಜಿಂದು ಪಂಡೇರು. ಸೊ ನಾನು ಒಂದು ಈ PhD ಕೇವಲ ಇಲ್ಲಿಗೆ ಮುಗಿಸಬೇಕಂತ ಇಲ್ಲ, ಇನ್ನೂ ಕೂಡ ಮುಂದಿನ ದಿವಸಗಳಲ್ಲಿ ನನಗೊಂದು PDF ಮಾಡಬೇಕು, ಮಂಗಳೂರು ವಿಶ್ವವಿದ್ಯಾಲಯದಲ್ಲಿ ಇನ್ನೂ ಕೂಡ ನಿರ್ವಹಿಸಬೇಕಂತೇಳಿ ನಾನು ನನ್ನ ಹಲವಾರು ಆಸೆಗಳಿದೆ. ಇನ್ನು ಮುಂದಿನ ದಿವಸಗಳಲ್ಲಿ ಇದು ಕೇವಲ ಒಂದು ನಮ್ಮ ಸೊಸೈಟಿ, ಕೋಆಪರೇಟಿವ್ ಸೊಸೈಟಿ, ಸಹಕಾರಿ ಸಂಘಗಳು ನಮ್ಮ ಮುಸ್ಲಿಮರ ಆರ್ಥಿಕ ಮತ್ತು ಸಾಮಾಜಿಕ ಅಭಿವೃದ್ಧಿಯಲ್ಲಿ ಯಾವ ರೀತಿ ಪಾತ್ರ ವಹಿಸ್ತದೆ ಎಂಬ ವಿಷಯದಲ್ಲಿ ನಾನು ಮಾಡಿರುವಂಥ ಒಂದು ಅಧ್ಯಯನ. ಇನ್ನು ಮುಂದಿನ ದಿವಸಗಳಲ್ಲಿ ಇನ್ಶಾ ಅಲ್ಲಾ ನಮ್ಮ ಜಮಾತ್ ಕಮಿಟಿ ಯಾವ ರೀತಿ ಇರಬೇಕು, ನಮ್ಮ ಮದ್ರಸಾ ಕಮಿಟಿ ಯಾವ ರೀತಿ ಇರಬೇಕು, ಮದ್ರಸಾದ ಸ್ಟ್ರಕ್ಚರ್ ಯಾವ ರೀತಿ ಇರಬೇಕು, ಸೊ ಅದು ಆ ರೀತಿ ಯಾವ ರೀತಿ ಇದ್ದರೆ ನಮ್ಮ ಮುಂದಿನ ದಿವಸಗಳಲ್ಲಿ ಒಂದು ಮದ್ರಸಾ ಒಂದು ಮಾಡರ್ನ್ ಮದ್ರಸಾ ಆಗಿ ಹೊರಹೊಮ್ಮಲಿಕ್ಕೆ ಸಾಧ್ಯವಾಗ್ತದೆ. ಯಾಕೆಂತ ಹೇಳಿದರೆ 2007ರಲ್ಲಿ ಸಾಚಾ ರಿಪೋರ್ಟ್ ಬಂದಿದೆ. ಅವತ್ತೇ ಹೇಳಿದ್ದಾರೆ ಕೇವಲ ಮದ್ರಸಾ ಕೇವಲ ಒಂದು ಇಬಾದತ್ತಿಗೆ, ಖಾಲಿ ಒಂದು ನಮ್ಮ ಧಾರ್ಮಿಕ ವಿಷಯಕ್ಕೆ ಮಾತ್ರ ಮೀಸಲಾಗಿರದೆ ಅದು ಮುಂದಿನ ದಿವಸಗಳಲ್ಲಿ ಒಂದು ಮಾಡರ್ನ್ ಎಜುಕೇಶನ್ ಆಗಿರಬೇಕು. ಮುಸ್ಲಿಂ ಸೆಂಟ್ರಲ್ ಕಮಿಟಿದ ಒತ್ತು ಗುರುಕಾರ್ಯರು ಸಿ ಮೊಹಮ್ಮದ್ ಯಾನೆ ಪುತ್ತು ಬಾಬಾ ಹಾಜಿ, ಡಾಕ್ಟರ್ ಆರಿಫ್ ಮಸೂದ್, ಖಲೀಲ್ ಅಹಮದ್ ಪಾಲ್ಗೊಂಡಿರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೆರ್ಮೆದ ಧೈರ್ಯದ ಆಣಮಗೆ ರಂಜಿತ್ ಆಳ್ವಾ ಮೇರೆಗೆ ಭಾರಿ ಸೂಕ್ಷ್ಮ ಬೊಕ್ಕ ಕಠಿಣವಾಯಿನ ಲಡಾಖ್ದ ಈಸ್ಟರ್ನ್ ಪ್ರದೇಶಡು ಚೀನಾ ದೇಶದ ಲಿಬರೇಷನ್ ಆರ್ಮಿ ಜನಕುಲಿನ ಎದುರು ಸಾವಿನ ಚಿತ್ತನ ನಿಲೆಟ್ ಮೌಂಟನ್ ಬ್ರಿಗೇಡ್ಗೆ ಸ್ವಂತ ಆಜ್ಞೆ ಮಲ್ಪನ ಜವಾಬ್ದಾರಿನ ಒಪ್ಪ್ಯಾದಡು. ಬ್ರಿಗೇಡಿಯರ್ ರಂಜಿತ್ ಆಳ್ವಾ ಕರೆದು ಪೋಯಿನ ಕರ್ನಲ್ ರಾಮನಾಥ್ ಆಳ್ವಾ ಬೊಕ್ಕ ನಳಿನಿ ಆಳ್ವಾ ಮುಕ್ಲಿನ ಮಗೆ ಆದುಲೇರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಪೆರ್ಮೆದ ಧೈರ್ಯದ ಆಣಮಗೆ ರಂಜಿತ್ ಆಳ್ವಾ ಮೇರೆಗೆ ಭಾರಿ ಸೂಕ್ಷ್ಮ ಬೊಕ್ಕ ಕಠಿಣವಾಯಿನ ಲಡಾಖ್ದ ಈಸ್ಟರ್ನ್ ಪ್ರದೇಶಡು ಚೀನಾ ದೇಶದ ಲಿಬರೇಷನ್ ಆರ್ಮಿ ಜನಕುಲಿನ ಎದುರು ಸಾವಿನ ನಿಲೆಟ್ ಮೌಂಟೇನ್ ಬ್ರಿಗೇಡ್ಗೆ ಸ್ವಂತ ಆಜ್ಞೆ ಮಲ್ಪನ ಜವಾಬ್ದಾರಿನು ಒಪ್ಪ್ಯಾದಡು. ಸ್ಥಿತಿಗತಿ ಜೋರು ಉಪ್ಪುನ ಸ್ಥಿತಿಟ್ ರಂಜಿತ್ ಆಳ್ವಾ ಆಜ್ಞೆ ಮಲ್ಪುನ ಅಧಿಕಾರದ್ದೆ ತೊಂದಿರು. 2000 ಇರುವ ಅಕ್ಟೋಬರ್ ಜವಾಬುದಾರಿಗೆ ಪುಗೆಲ್ ಕೊರ್ನೆಡ್ದು ಬೊಕ್ಕ ಸ್ಥಿತಿಗತಿ ಸುಧಾರಿದಡು. ಬ್ರಿಗೇಡಿಯರ್ ರಂಜಿತ್ ಆಳ್ವಾ ಕರೆದು ಪೋಯಿನ ಕರ್ನಲ್ ರಮನಾಥ್ ಆಳ್ವೇರಿನ ಮಗೆ ಆದಿತ್ತದು ಅಮ್ಮೇರು ಬೊಕ್ಕ ಮಗೆ ಈರ್ವೇರ್ಲ ಅವ್ವೇ ಪಂಜಾಬುದಲ್ಲಟ್ಟು ಆಜ್ಞೆ ಮಲ್ಪನ ಇಸೇಸ ಲಕ್ಷಣ ಪಡೆಯಿನಕುಲು ಆತಿರು. ಅಮ್ಮೇರಿನ ಬೊಕ್ಕ ಅಪ್ಪೆ ನಳಿನಿ ಆಳ್ವಾ ಮುಕುಲಿನ ಬಯಲು ಕೊಲ್ಪೆ ಬೊಕ್ಕ ಮೂಡುಕೆರೆ ಗೊತ್ತು ಬಂಟೆರ್ನ ಕುಟುಂಬ ಪುಗಾರ್ತಂಡು. ಬ್ರಿಗೇಡಿಯರ್ ರಂಜಿತ್ ಆಳ್ವೇರಿನ ಸಾಧನೆ ಹಿಡಿದು ನಮ್ಮ ಪೆರ್ಮೆ ಪಡೆಪುನಂಚ ಮಲ್ತದಿರು ಆರು ನನ್ನ ಮಿತ್ತುಗಳ ಹೆಚ್ಚ ಸಾಧನೆ ಮಲ್ಪುನಂಚ ಅವಡೆಂದು ತುಳು ಜನ ಎಡ್ಡೆಪ್ಪು ಬಯಕೊಂದುಲ್ಲಿರು. ಕುಡ್ಲ ತಾಲೂಕುದ ಕಿನ್ಯ ಕೇಂದ್ರ ಜುಮ್ಮಾ ಪಳ್ಳಿದ ವಲಿಯುಲ್ಲಾಹಿ ಹಜರತ್ ಹುಸೇನ್ ಮುಸ್ಲಿಯಾರ್ ಪುದರ್ಡು ವರ್ಷಲ ನಡಪಾವನ ಕೂಟು ಜಿಯಾರತ್ ಮಾರ್ಚ್ 14 ಮುಟ್ಟ ನಡೆಪೆರೆ ಉಂಡೊಂದು ಜಮಾತ್ ಗುರುಕಾರ್ಯರು ಕೆಸಿ ಇಸ್ಮಾಯಿಲ್ ಪಂತಿರು ಆರು ಕಿನ್ಯದ ಅಲ್ ಮದ್ರಸತುಲ್ ಕುತುಬಿಯಾಡ್ ಸುದ್ದಿಕೂಟುಡು ಪಾತಿರುತು ಮಾಹಿತಿ ಕೊರಿಯರು. ಕುಡ್ಲ ತಾಲೂಕು ಕಿನ್ಯದ ಅಲ್ ಮದ್ರಸತುಲ್ ಕುತುಬಿಯಡ್ ನಡಪಾಯಿನ ಸುದ್ದಿಕೂಟಡು ಜಮಾತ್ ಗುರ್ಕಾರ್ಯರು ಕೆಸಿ ಇಸ್ಮಾಯಿಲ್ ಪಾತಿರ್ದು ಕಿನ್ಯ ಕೇಂದ್ರ ಜುಮ್ಮಾ ಪಳ್ಳಿದ ಕೈತಲು ಉಪ್ಪುನ ವಲಿಯುಲ್ಲಾಹಿ ಹಜರತ್ ಹುಸೇನ್ ಮುಸ್ಲಿಯಾರ್ ಖೇಸಿಯರ್ನ ಪುದರ್ಡು ವರ್ಷಲ ನಡಪಾವುನ ಕೂಟು ಜಿಯಾರತ್ ಮಾರ್ಚ್ 14 ಮುಟ್ಟ ನಡಪೆರ ಉಂಡು. 14 ರಾತ್ರಿ ಎನ್ಮರೆಕ್ ಸಯ್ಯದ್ KS ಆಟಕೋಯ ತಂಗಳ್ ಕುಂಬ್ಳೆ ಕಾರ್ಯಕ್ರಮನು ಚಾಲನೆ ಕೊರ್ಪೆರು ಶಮೀರ್ ದಾರಿಮಿ ಕೊಲ್ಲಂ ಧಾರ್ಮಿಕ ಉಪನ್ಯಾಸ ಕೊರಿಯರೆ ಎತ್ತದು ಸಯ್ಯದ್ ಅಮಿ ತಂಗಳ್ ಫತಾಹ್ ಫೈಜಿ ಫಾರೂಕ್ ದಾರಿಮಿ ಪಾಲ್ದೆ ತುನ್ವೆರು. ರಾತ್ರಿ 7 ಗಂಟೆಗೆ ಅಂಗಸುತ್ತಿ ಕಟ್ಟಣ ಬೊಕ್ಕ ಪಳ್ಳಿದ ಆಫೀಸಿನ ಜಿಲ್ಲಾ ಖಾಜಿ ಶೇಖುನ್ನ ತ್ವಾಕ ಅಹ್ಮದ್ ಮುಸ್ಲಿಯಾರ್ ಉದಿಪನ ಮಲ್ಪೆರೆಂದು ಪಂಡೆರು. 15 ರಾತ್ರಿ ಮೊಹಮ್ಮದ್ ಹಜ್ರಿ ಫೆರೋಡಿ ಅಬ್ಬಾಸ್ ದಾರಿಮಿ 14 ನೌಫಲ್ ಸಖಾಫಿ ಕಳಸ ಬೊಕ್ಕ ಅಬ್ದುಲ್ ಹಮೀದ್ ಮುಸ್ಲಿಯಾರ್ 17 ಅಡ್ವೊಕೇಟ್ ಹನೀಫ್ ಹುದ್ವಿ ದೇಲಂಪಾಡಿ ಬೊಕ್ಕ ಉಮ್ಮರ್ ಹಜುರಿ ಬೋಳ್ರಿಂಗೆ ಧಾರ್ಮಿಕ ಉಪನ್ಯಾಸ ಕೊರ್ಪೆರು. ಮಾರ್ಚ್ 18 ರಾತ್ರಿ ನಡಪೆರ ಉಪ್ಪುನ ಲೇಸಿಡ್ ಸೈಯದ್ ಸಾಬಿಕ್ ಅಲಿ ಶಿಹಾಬ್ ತಂಗಳ್ ಪಾಣಕ್ಕಾಡು ಕೂಟು ಜಿಯಾರತದ ದುಂಬಾಳ್ತೆ ವಯಸ್ಸುವರಿಂದ ಕೆಸಿ ಇಸ್ಮಾಯಿಲ್ ಪಂಡೆರು. ಮುಸ್ಲಿಯಾರ್ ಖದಸುಲ್ಲಾಹು ತಆಲಾ ಸರುಲ್ ಅಜೀಜ್ ಕಿನ್ಯಾ ಇವರ ಚರಿತ್ರೆ ಹೆಚ್ಚುಕಮ್ಮಿ 300 ವರ್ಷಕ್ಕಿಂತಲೂ ಹೆಚ್ಚು ಆಗಿರುತ್ತದೆ. ಇವರ ಹೆಸರಿನಲ್ಲಿ ವರ್ಷಂಪ್ರತಿ ನಡೆಸಿಕೊಂಡು ಬರುತ್ತಿರುವ ಕೂಟು ಜಿಯಾರತ್ ಕಾರ್ಯಕ್ರಮ ಮತ್ತು ಧಾರ್ಮಿಕ ಪ್ರವಚನ ಅದನ್ನು ಈ ವರ್ಷ ಕೂಡ ನಾವು ತಾರೀಕು 2021 ಮಾರ್ಚ್ ತಿಂಗಳು 14ರಿಂದ 15, 16, 17, 18ರವರೆಗೆ 5 ದಿವಸ ನಡೆಸುವುದೆಂದು ತೀರ್ಮಾನಿಸಿದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಪ್ರಮುಖ ಸಾದಾತುಗಳು, ಉಲೇಮಾಗಳು ಹಾಗೂ ಇನ್ನಿತರ ಗಣ್ಯ ವ್ಯಕ್ತಿಗಳು ಭಾಗವಹಿಸಲಿದ್ದಾರೆ. ಅಬ್ದುಲ್ ಖಾದರ್, ಸಾಧು ಕುಂಜಿ ಸಾಗಬಾಗ್, ಇಬ್ರಾಹಿಂ ಕುಡಾರ, ಮೂಸಕುಂಜಿ ಹೊಸಮನೆ, ಅಶ್ರಫ್ ಮರಾಠಿ ಮೂಲೆ,
ಇಸ್ಮಾಯಿಲ್ ಸಾಗ್, ಹಮೀದ್ ಕಿನ್ಯಾ ಬೊಕ್ಕ ಕುತುಬಿ ಪರ ವಿದ್ಯಾರ್ಥಿ ಸಮಿತಿದ ಗುರುಕಾರ್ಯರು ಮೊಹಮ್ಮದ್ ರಹ್ಯತ್ ನಗರ ಸುದ್ದಿ ಕೂಟೊಡಿದ್ದರು. ತುಳುನಾಡು ಭೂತದ ಕಾರ್ಣಿಕ ಮಲ್ಲೆ ದೈವ ಎಂಚ ನುಡಿ ಕೊರ್ಪುಡ ಅವು ಸತ್ಯ ಆಪುಣು ಪನ್ಪುನೆಕ್ ಉದಾರ್ಮೆ ಆದು ಕೆನ್ನಿಕೋಳಿ ಬಳ್ಕುಂಜದ ಮುಡಾಯ್ಗುತ್ತು ಕುಟುಂಬದ ಜಾಕೆಡು ಒಂಜಿ ಸತ್ಯ ನಡೆತದ ದೈವ ದರ್ಶನಡು ನಿಗಿತಿನ ಗುವೆಲು ಪಿರತೋಡುಲೆ ಅವೆಟ್ಟು 300 ವರ್ಷದುಂಬುದ ಭೂತದ ಸಾಧನಲು ಉಂಡು ಒಂದು ತೋಜಿತ ಬೈದಂಡು ಅಂಚನೆ ಗುವೆಲ್ ತೋಡ್ನಗ ದೈವ ದರ್ಶನದ ನುಡಿ ಸತ್ಯ ಆತಂಡು. ತುಳುನಾಡು ಪ್ರಧಾನವಾದ ಭೂತಾರಾಧನೆದ ಮಿತ್ತುಂಡು. ತುಳು ಜನ ದೈವಳಿನ ಬಗೆಟ್ ಭಾರಿ ನಂಬಿಕೆ ತಿವಂದರು. ಭೂತ ಎಂಚಿನ ನುಡಿ ಕೊರ್ಪುಂಡ ಅವೆ ತಂಚನೆ ನಡತೊಂದು ಬೈದರು. ದೈವಳನ ಕಾರಣಿಕ ಮಲ್ಲೆ ಸುಮಾರು 300 ವರ್ಷಲೇರ್ದು ದುಂಬುದ ಭೂತುಳಿನ ಸಾಧನಲು ಸತ್ತುಳಿನ ಕಾರಣಿಕ ಪನ್ಪುನಂಚ ಮುಚ್ಚಿದು ಪೋಯಿನ ಗುವೆಲ್ದು ತಿಕ್ಕದುಂಡು. ಕಿನ್ನಿಗೋಳಿ ಕೈತಲ್ದ ಬಳ್ಕುಂಜದ ಬಳ್ಕುಂಜೆ ಮೂಡಾಯಿ ಗುತ್ತು ಕುಟುಂಬದ ಜಾಗಿಡು ಪಾಕ ದೈವಲು ನಿಲೆ ಆದಿತ್ತದು ಹಿರಿಯರು ಕಾಲ ಕಾಲುಗು ತಂಬಿಲ ಕರಿತೊಂದು ವೈದ್ಯರು. ಕಾಲಾಂತರಡು ಭೂಮಿ ಬೇತಕ್ಲೆಗು ಪೋದು ಹೆಚ್ಚಿನಕಲು ದೂರ ಆಯರು. ಇಂಚಿಪುದ ವರ್ಷಳೇಡು ತನ್ಕುಲೆನ ದೈವಳಿನ ಜೀರ್ಣೋದ್ಧಾರ ಕಾರ್ಯ ಮಲ್ಪೊಡು ಪಂದು ತೆರೆದು ಒಂತೆ ಜಾಗೆ ತೆತ್ತೊಂದು ಅವಳು ದೈವಳಿಗೆ ಸಾನ ಕಟ್ಟಾದರು. ನನ ಕೆಲವು ಜೀರ್ಣೋದ್ಧಾರ ಬಾಕಿ ಇತ್ತಿನೇರ್ದಾವರ ಮುನ್ಕೂರು ಜಾರಿಗೆ ಕಟ್ಟೆ ಕೊರಗಚ್ಚ ಕ್ಷೇತ್ರದ ದಿವಾಕರ ಪೂಜಾರಿಯರೇನ ಲೆಪ್ಡಾದ ದೈವ ದರ್ಶನ ಮಲ್ಪಾಯರು. ಅಪಗ ಕುಟುಂಬದ 300 ವರ್ಷಳೇನ ಮುಚ್ಚಿದು ಪೋಯಿನ ಪರಗುವೆಲನು ಪಿರ ತೋಡುಳು ಅಪಗ ದೈವದ ಸಾಧನಲು ಪಿರ ತಿಕ್ಕುವ ಪಂದು ದೈವದ ನುಡಿಯಾಂಡು. ಅಂಚಾದು ಸೋಮವಾರ ಆ ಮುಚ್ಚಿದು ಪೋಯಿನ ಗುವೆಲನು ಪಿರ ತೋಡಾದಿರು. ಅಪಗ ದೈವದ ನುಡಿದಂಚ ದೈವದ ಕಡ್ಸಲೆ ಪಾಪೆ ದೈವದ ಮಣಿಮಂಚಾವ್ ಮಾತಾ ತಿಕ್ಕದಂಡು. ಕುಟುಂಬದಕ್ಲೆಗು ಊರದಕ್ಲೆಗು ಆಶ್ಚರ್ಯ ಆತಂಡು. ನಾವು ಮೂಲದಲ್ಲಿ ನಮಗೆ ಮೂಲ ಮೈಸಂದಾಯ ಜಿಮಾದಿ ಬಂಟ ಸತ್ಯದೇವತೆ ಮತ್ತು ವರ್ತೆ ಪಂಜಿರ್ಲಿ ಜಾಗದಲ್ಲಿ ಅನ್ನಪ್ಪ ಪಂಜಿರ್ಲಿ ಇದ್ದಾನೆ. ಅದನ್ನೆಲ್ಲ ಜೀರ್ಣೋದ್ಧಾರ ಮಾಡಿದ್ದೇವೆ. ಆದರೆ ಇದು ಸಿಕ್ಕಿದ ಮೇಲೆ ಯಾವೆಲ್ಲ ದೈವ ಉಂಟು ಇನ್ನು ಪರಿಶೋಧನೆ ಮಾಡಬೇಕು. ಇತ್ತೀಚೆಗೆ ದರ್ಶನ ಮಾಡಿದ್ರಲ್ಲ ದೈವ ದರ್ಶನ? ಹೌದು, ದೈವ ದರ್ಶನದಲ್ಲಿ ದಿವಾಕರ ಪೂಜಾರಿಯವರು ದರ್ಶನ ಮಾಡಿದ್ದೇವೆ. ಅವರ ಮುಖಾಂತರ ನಮಗೆ ದೈವದ ನುಡಿ ಹೇಗಾಗಿದ್ದರೆ ಆ ಬಾವಿಯನ್ನು ನೀವು ತೆಗಿಬೇಕು, ಬಾವಿಯಿಂದ ವಸ್ತುಗಳನ್ನು ದೈವದ ಎಲ್ಲ ಕುರುಹುಗಳನ್ನು ತೆಗಿಬೇಕಂತ ದೈವದ ನುಡಿಯಾಗಿದೆ. ಅದರಂತೆ ನಾವು ನಡೆದುಕೊಂಡು ಬಂದಿದ್ದೇವೆ. ಹೇಳಿ ಮತ್ತೆ ಪುನಃ ಅವರ ಮನೆಗೆ ಹೋಗಿ ಪ್ರಶ್ನೆ ಇಟ್ಟು ಮತ್ತೆ ಪುನಃ ಬಂದು ಈಗ ನಾವು ಬಾವಿ ನಿನ್ನೆ ಟೈಮ್ಗೆ ಬಾವಿ ತೋಡಿದಾಗ ಅದರಲ್ಲಿ ಎಲ್ಲ ಕುರುಹು ಸಿಕ್ಕಿದೆ. ಇನ್ನೂ ಇದೆ ಅಂತ ಹೇಳ್ತಾರೆ. ಮತ್ತೆ ದೈವ ಇಚ್ಛೆ ನಮಗೆ ಅಂತ ತಿಳಿದಿಲ್ಲ. ದೈವದ ಸಾಧನಳೇನು ತುಯರ ದೈವ ಭಕ್ತರು ಬರೊಂದುಲ್ಲೆರು. ದೈವದ ನುಡಿ ಸತ್ಯ ಆಯ್ನ ಬಗೆಟ್ ಪಾತಿರೊಂದುಲ್ಲೆರು. ಹಿರಿಯರು ಮೂಲ ಮೈಸಂದಾಯ ಜುಮಾದಿ ಬಂಟ ವರ್ತೆ ಪಂಜುರ್ಲಿನ ಆರಾಧನೆ ಮಲ್ತೊಂದು ಬೈದರು. ನನ್ನದ ಕೆಲವು ದಿನಕ್ಲೇಡು ಕುಟುಂಬದ ಯಜಮಾನನ ಅಜಪೆರೆ ಕುಡೋರ ದೈವದರ್ಶನ ನಡಪಾದು ದುಂಬು ಪೋಯರೆ ಅಟ್ಟಣೆ ನಡೆತದುಂಡು. ಬಜಾರ್ ಕಾವುಬೈಲು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಡು ನಡತಿನ ಮಹಾಶಿವರಾತ್ರಿದ ವರ್ಷಾದಿ ಜಾತ್ರೆಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಲೆಕ್ಕೊಡು ಉಳ್ಳಾಲ ನಾಟ್ಯ ನಿಲಯದ ವಿದೂಷಿ ಸುನೀತಾ ಜಯಂತ್ ಉಳ್ಳಾಲ ಬೊಕ್ಕ ಶಿಷ್ಯರು ನೃತ್ಯ ವೈಭವ ನಡಪಾದ ಕೊರಿಯರು. ಐತ ಒಂಜಿ ಪೂರ್ಲು ಇತ್ತೆ ನಿಕ್ಲಿನ ಕಣ್ಣೆದುರುಗು.
ಆಕೆರಿಗೂ ಕೊಡೋರ ಮಲ್ಲ ಸುದ್ದಿಲು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ವರ್ಷಾದಿ ಜಾತ್ರೆಡು ಮಹಾಶಿವರಾತ್ರಿದ ಆಚರಣೆ, ವಿಷ್ಣು ಬೊಕ್ಕ ಶಿವಬಲಿ ಜಾಗರಣೆ ಬೊಳ್ಳಿ ತೇರಿದ ಉಚ್ಚಯ. ಉರುವ ಚಿಲಿಂಬಿಡು ಉಂತಾದಿತ್ತಿನ ಕಾರಡದ ಪಣವು ಸ್ಟೀರಿಯೋ ಬೊಕ್ಕ ದಾಖಲೆ ಮಾತ ರಟ್ಟಾಯಿನ ಕಳ್ವೇರು ಉರುವ ಪೊಲೀಸ್ ಸ್ಟೇಷನ್ಗೂ ದೂರು. ಕಷ್ಟಡು ಕಲ್ತದ ಉಪನ್ಯಾಸಕರಾದ PhD ಪದವೀಧರನ ಮಲ್ಲ ಸಾಧನೆ, ನಿಯಾಜ್ ಪನಕಜರಿಗೂ ಮುಸ್ಲಿಂ ಸೆಂಟ್ರಲ್ ಕಮಿಟಿ ಹಿಡಿದ ಮರ್ಯಾದೆ. ಎಡಗಿನಿ ತತ್ತಲು ಸುದ್ದಿಲ ಮುಗಿಂಡು ನನ್ನ ಲಾತ ಸುದ್ದಿಗಾದತ್ತು ಒಂದು ಪ್ಲೇ ನಮ್ಮ ಕುಡ್ಲ 24/7.